ವೀಕ್ಷಕರೇ ಇತ್ತೆ ನಿಕ್ಲೇನು ಬಂಜಾರ ತೆಲ್ಪವರೇ ಬರೊಂದುಲ್ಲೆರ್ ತೆಲಿಕೆ ಕುಡ್ಲ ಫ್ರಮ್ ಮ್ಯಾಂಗ್ಳೂರ್. ಸೊ ಮಾತಿರ್ಲ ಜೋರಾದ ಚಪ್ಪಾಳೆ ತಟ್ಟದು ತೆಲಿಕೆ ಕುಡ್ಲ ತಂಡನು ವೇದಿಕೆದ ಮಿತ್ತು ಬರಮಲ್ತು ನೋಡೊಂದಕ್ಕೇನೊಂದುಲ್ಲೆ. ಪಿಲಿಗುಳದ ಗೂಡುಡು ಕುದಿಕೆ ಸುತ್ತು ಬತ್ತಿಲಕ್ಕ ಬರೊಂದುಲ್ಲ ಮಾರ ವಿಷಯ ವಿಷಯ ಕರ್ಮ ಮಾರ ಏನೇ ಓಡ ರಾತ್ರಿ ಜೈದಿನ ಗಡೆ ಕೊಂಚ ಕನಗಾಟದಿ ಎಂಜಿನು ಕಲಿ ಬರ್ದು ಜೈದಿನಲ್ಲ ಮಾರ ಜೈದಿನ ಅಡೆ ಗಡೆ ಕೊಂಚ ಕನ ಅದೇ ಕನೊಟ್ಟು 1 ಕೋಟಿ ರೂಪಾಯಿ ದಿಕ್ಕದಿನಿ 1 ಕೋಟಿ ರೂಪಾಯಿ ದಿಕ್ಕದಿನಿ ಕನೊಟ್ಟು ಬಕಂಜಿನ ಇದು ಕೆಂಪು ಕೆಂಪು ನೋಟು ಒಂಜೊಂದು ಸಾರದ ಅಟ್ಟೆಟ್ಟಿ ಅಂಚ ಗೆಂತೆ ಮಾರ ಗೆಂತೊಂದು ಗೆಂತದ ಅಖೇರಿ ಓಡಾಂಡು ಎಚ್ಚರಿಕೆ ಆಂಡು 1 ಕೋಟಿ ಓಡೆ ಪೋತುಂಡು ನಿಕ್ಕಲ ಬುದ್ಧಿ ಅಂತ ಕಮ್ಮಿ ದಾನೆ ಮಂಡೆ ಸಮ ಉಂಡ ಮಾರ ಹೌದಾನೆ ಈ ಆತು ಕೊರ್ತು ದಾಯ ಮಾರ ಗೆಂತು ಗುಲ್ಲುದು ನೀ ಬಗ ನಿಕ್ ರಪಕ ಬೋದು ಬ್ಯಾಂಕರ್ ಮಾಡ್ರ ಆಯ್ಜೆ ಆ ಒಂಜಿ ಮಂಗೆ ಮಾರ ಬ್ಯಾಂಕಡ್ ಪಾಡು ಎಂಕಲ ಗೊತ್ತುಂಡು ರಾತ್ರಿ ಆ ಬ್ಯಾಂಕ್ ಓಪನ್ ಓ ಅವಲಂತ ಒಂಚೂರು ಬುದ್ಧಿವಂತಿಕೆ ಖರ್ಚು ಮಾಡ್ಕೊಡು ಮಾರ ಒಟ್ರಾಸಿ ಮರ್ರೆಲ್ಲ ಅಣ್ಣ ನಮಸ್ಕಾರ ನಮಸ್ಕಾರ ಮಾರ ಆಗ ಒಂಜಿ 10 ರೂಪಾಯಿ ಕೊರು ಆಶ್ರಮ ಮಾಡ್ತು ಬೈದೆ ಯಾನ ಪರ್ಸ್ ಕನ ಐಜೆ ಅಣ್ಣ ಯಾನ್ ಶಶಿ ಎಂಚ ಯಾನ್ ಶಶಿ ಒಂದು ವನ ಮಹೋತ್ಸವ ಯಾಪಯ ಏರೇ ಗೊತ್ತು ಮಾರ ಬರ್ಸ ಬೈಜಿನಲ್ಲ ಶಶಿಗೆ ಗುರಿದ ತಡೆಗೆ ಕಂಪುಗ ಅಂಚತ್ತಿ ಎನ್ನ ಪುದರ್ ಶಶಿ ಬಂಡದು ಪುದರ್ ಸಸಿಯ ಉದರ ಸಸಿ ಮಾರ ಎಂಗ್ ಕೊಂಚ ಕಂಗದ ದೈತು ಇಲ್ಲ ಕಾಂಡ ಮಾರ ಅಂಚ ಅಡೆಗೆ ನಡ್ಕಂತ ಕೆಂಚುವಲ್ ಗಿಟ್ಟಿ ಇಂದು ಯಾನುರಿ ಜರ್ನಲಿಸಂ ಸ್ಟೂಡೆಂಟ್ ಜರ್ನಲಿಸಂ ಸ್ಟೂಡೆಂಟ್ ಅಂದೆ ಎಂಗ್ಲೆಗಿ ಹಳ್ಳಿಗೆ ಮಾತ ಪೋದು ಒಂಜೊಂಜಿ ವಿಷಯದ ಮಿತ್ತು ನ್ಯೂಸ್ ಮಲ್ಪರುಂಡು ನ್ಯೂಸ್ ಅಂಚ ಯಾನ್ ಬತ್ತೀನಿ ಪೇಪರ್ ದಾರ ಮಾರ ಯಾನ್ ರವೀನ್ ಮೆಗ್ಗೆನ ನಿನ್ನೆವಲ್ಲ ಅಂದ್ಯ ಪೇಪರ್ ದಾರ ಅತ್ತೆ ಇಂಜನ ಬಂಜಿ ಖಾಲಿ ಪೇಪರ್ ದಿನ ಪುನಃ ಬಂಜಿಗೆ ತಿನ್ನೋಡಣ್ಣ ಇರು ಬಂಜಿಗೆ ತಿನ್ನೋಡ ದಲ್ಲ ಇರೊಂಜಿ ಕೆಲಸ ಮಾಡ್ಲೆ ನಾನೆ ಓಡಲ ಓಪನೆಗೆ ಬೇರೆ ಎನ್ನೊಂಜಿ ಇಂಟರ್ವ್ಯೂ ತನಡು ನಿನ್ನ ನಂದೆ ಎನ್ನೊಂಜಿ ಇಂಟರ್ವ್ಯೂ ತನಲೆ ಪೇಪರ್ ದೇ ಬಲ್ಲೆ ದೆತ್ತು ನೋಡ ಯಾನು ಮಲ್ಲ ಕ್ರಿಕೆಟ್ ಪ್ಲೇಯರ್ ಅಂದಪ್ಪ ನೈಸ್ ಟು ಮೀಟ್ ಯು ವೆರಿ ನೈಸ್ ವೆರಿ ನೈಸ್ ವೆರಿ ನೈಸ್ ಅವಾರ್ಡ್ ಅಂತಲೇ ಓಡೆ ಮುಖ ಎತ್ತಂತು ಪಂಡ ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಅವೇ ಎಂಚ ಅಂಚ ಬೆಳೆಯುವ ಸಿರಿ ಮೊಳಕೆಯಲ್ಲಿ ಮೊಳಕೆಯಲ್ಲಿ ಏರ್ಲ ಕಿನ್ಕಿ ಎರಡಪ್ಪ ಸೈತೆ ಬೈ ಒಂಜಿ ನಂಜಲೆ ಮಾರ ಬಜಿ ನಂಜೆ ಹೌದಾನೆ ದಾದ ಬಂಡ ಎಂಕುಲು ಎಲ್ಲೆಪ್ಪುನಾಗ ಒಂಜೆ ಕಂಡು ಕೊತ್ತಲಿಂಗಡ ಗೊಬ್ಬ ಬಂದಿತ್ತ ಅಂದ ಯಾನ್ ಈ ಮಟ್ಟಕ್ಕೆ ಬೈದೆ ಆತ ಐಕಾಗಿ ನಂಜೆ ಹಾಪಿನಿ ಸರಿ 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 ಕಂಡು ದಾದ ಗೊತ್ತು ನಮ್ಮೇರೆ ಬಂಡ್ಲೆ ಎಂಕುಂಡತೆ ಕಡಲದಡಿಯ ದಾಂಡಿಗ ಬೌಲರ್ಗಳ ದುಸ್ವಪ್ನ ಚೆನ್ನಿನ ರುಂಡವನ್ನು ಚೆಂಡಾಡಿದ ದಾಂಡಿಗ ಅಂದ ಬಕ್ಕ ಕ್ರಿಕೆಟ್ ಬಲ್ಲವ ಕ್ರಿಕೆಟಿನ ಎಲ್ಲ ಬಲ್ಲವ ಈಟ್ ಮಾದ ಪ್ರಶಸ್ತಿ ತೆಗೆದಿರ ಇರೆಗೆ ತಿಕ್ಕದಿಜ್ಜಿ ತಿಕ್ಕೊಡೊಂದು ಆಸೆ ನಾನು ಓಡೆ ಮುಟ್ಟ ದೇವರ ಎತ್ತವರನ್ನು ಏನು ದಾರ ಟೆನ್ಷನ್ ಮಾಡ್ಕೊಡ್ತಿ ಕತ್ತಲಿಡ್ತಿನ ಈರೇನು ಯಾನ್ ಬೊಲ್ಪು ಕಣಪೆ ಓಡೆಗೆ ಬೊಲ್ಪು ಕನಪುನಿ ಮೂಲ ಹಳ್ಳಿಡ್ ದುಂಬೆ ಕರೆಂಟ್ ಇಜ್ಜಿ ಇತ್ತನಲ್ಲ ಗಂಟೆ ಗೊರ ಕರೆಂಟ್ ದೆಪ್ಪೆರಾನು ಓಡೆಗೆ ಬೊಲ್ಪು ಕನಪುನಿ ಎಂಚಿಬಲೆ ಒಂದೊಂದು ದಾನೆ ನಿಗುಲಿಂಚಿಬಲೆ ಅಣ್ಣ ಇರೋದೆ ಮನಿ ಬಂದೆ ಹುಲ್ಲುವಾರ ಈ ವಾರ ಎಂಚಿನ ಮಾರ ಆ ಜನದ ಎಂಚ ಬಲ್ತೀನಿ ಬೇಜಾರಾಂಡ ಅಂದಿ ಬೇಜಾರ ರಿಕ್ಷಾ ಬತ್ತು ನಾನು ರಿಕ್ಷಾ ಯಾ ಬಂಡಿಜ ಮೇನಂಜಿ ವಾಸಿಕ ಮಾರ್ರೆ ರಿಕ್ಷಾ ಬತ್ ತೂಯರ ಬುಡ್ಸೋದಿಜ್ಜಿ ಬಲಿಪುನೆ ಮೇ ಆರುಪಾಡು ಇತ್ತೆ ಈರು ಬಂಡ್ಲೆ ಬಂಡ್ಲೆ ಇಂದು ಈರ್ನ ಪುದಾರ್ ಎನ್ನ ಪುದಾರ್ ಆ ಪೆದಿತಿನ ಪುದಾರ್ ಆಲ್ ಇನ್ ವೇಗಸ್ ಬಂಡದು ಆಲ್ ಇನ್ ವೇಗಸ್ ಅಮೆರ್ದಿತಿನ ಬೇತೆನ ಉಂಟು ಅಂಚತ್ತ ಮಾರ ಇದು ರಾತ್ರಿ ಕಳಿ ನಿಂಗೆ ನಾನು ಅಲ್ಲೂ ಬಂಡದ ಲೆಪ್ಪೆರದು ಐಕ ಬಂಡಿ ನಾನು ನಡು ಪಾತೋರ್ತಿ ನಾನು ಅಂಚ ಅಂಚ ಆರುಪಾಡು ಇತ್ತೆ ಈರಂಕ ಕ್ರಿಕೆಟ್ ಬಗ್ಗೆ ಒಂಚೂರು ಬಂಡ್ಲೆ ಇಂದು ಕ್ರಿಕೆಟ್ ಈರಕ್ಕೆ ಭಾರಿ ಬಂಗದ ವಿಷಯವು ಭಾರಿ ಬಂಗದ ವಿಷಯ ಅಂದ್ ಬಂಗ ಮಾತಲ್ಲ ಬಂಗ ಮಾತ ಬಂಗನೆ ಆಂಡಲ ಐಟ್ ಮಾತೆಟ್ಲ ಬಂಗ ಇಂಜಿನ ಬಂಡ ರೀಪ್ಲೆ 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 ಎಂಚ ಎಂಚ ಗೊತ್ತನೆ ಉದಾಹರಣೆ ಗುಂಜಿ ಪನ್ಪೆ ಒಂಜಿ ದಿಕ್ಕಡಿ ಎಂಕ್ಲು ಬಾಲ್ ಹಾಕುದುಪ್ಪ ಅಂದ್ರೆ ಅವೇ ದಿಕ್ಕಡಿ ಅವೇ ಜಾಗಕ್ಕೆ ಅಕ್ಲು ಏತು ಸಲ ಬಂಡೇರ ಆತು ಸಲ ಅವಳೆ ಹಾಕೊಡ ಭಾರಿ ಬಂಗ ಸರಿ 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 ಎಡ್ಡೆ ವಿಷಯ ಬೊಕ ಈರೆಗ್ ಈ ಬಂಜಿ ಬತ್ತೊಂದು ಸ್ಕೋರ್ ಬಲಿ ಪರ ಆಪುಂಡ ಸಿಂಗಲ್ ಡಬಲ್ ಮಾತ ಅವು ಈ ಸರ್ತಿ ಎಡ್ಡೆ ಆಚಾರಿ ತಿಕ್ಕನ ಕೆತ್ತ ಆಡುದು ನಟುಡು ಬಾತಿರು
ಯಾನ್ ಜವಾಬ್ ಕೊರ್ಪ ಆ. ಎಂಜಿನ ಬಂದ್ರೆ ಸಿಂಗಲ್ ಡಬಲ್ ಅಂದ್ ಚಕ್ ಆ, ಆ ವಿಷಯ ನೆಜ್ಜಿನ ಮಾಡ ಬೊಕ ನಮ್ಮ ಎಂಚಿನ ಇತ್ತನಲ್ಲ 4+6 ಅಂತ ಒಂತಿ ನಡಗಪ್ಪ ಹಾ ಗೇಲ್ನ ವಿಷಯ ಗೊತ್ತು ಜೀರೆಗೆ ಗೇಲಿ ಕೃಷಿ ಗೇಲಿ ಅಂದ್ ಅಂದಪ್ಪ ಗೇಲ್ನ ಮೇಟ್ ಬಾರ್ಪುಣಿ ಮೇನೆ ಅಂತ ಮೇಟ್ ಬರ್ತೇವಕ್ಕ ಹೇಗೋ ಹಾ ದೇ ಕೊಡೊಂಜಿ ವಿಷಯ ಉಂಡದುಲೆ ಓ. ಮೊರಡೊಂಜಿ ಸೆಂಚುರಿ ಹಾಕ್ಯಾತೆ ಅಂದಂದು ಎತ್ ಬಾಲ್ಡ್ ಉಪ್ಪ ಬಾಲ್ಡ್. ಉಪ್ಪ ಬಾಲ್ಡ್ ನೂದ್ರನ್ನ ಅಂದ್ ನಂಕಾತು ಪಡ್ಚಿ ಬೊಕ 17 ಬಾಲ್ ಯೋಗ 17 ಸಿಕ್ಸಿಯೇ ಹಾ ಸರಿ ನೂತ ನೂತ ರಟ್ಟು ಬೋನಸ್ ಅಂದ ಅಂದಪ್ಪ ಹಾ ಐಟ್ಲ ಅವಲೊಂಚೂರು ಹೆಚ್ಚು ಕಮ್ಮಿ ಆತಂದು ಅಂದ್ ಏರು ಗೇಲ್ಗೊಬ್ಬನಾಗ ಅವು ಮುಪ್ಪ ಬಾಲತ್ತು ಬೊಕ ಮುಗುಲು ಅಮ್ಮಸರು ದಾದ ಮಲ್ತೇರು ದಾನೆ ಅರೆ ರಡ್ಡು ಮುಜಿ ರೀಪ್ಲೇನ್ ಎಲ್ಲ 6 ಆಗಿ ನಾನು ಪೂರ ಕೌಂಟ್ ಮಲ್ತಿದ್ದೇರು ಅಂದಪ್ಪ ಅಂಚ ಆಯನ ವಿಷಯದಲ್ಲ ಮನಸ್ತಾಪ ಇದ್ದಂಗೆ ಇಜ್ಜ. ವೈಮನಸ್ ಇದ್ದಿದ್ದಲ್ಲ ಹಾ, ಹಾ. ನಮ್ಮ ಇದ್ದಿಡೆ ಇಲ್ಲ ಸರಿ ಅಂದಪ್ಪ ಹಾ ಐಟ್ಲ ಗುಡೊಂಜಿ ಬರೋಣ ವಿಷಯ ಅಂಡ್ ಓ ನಮ್ಮ ರಾಜಸ್ಥಾನ್ ರಾಯಲ್ಸ್ ನಮ್ಮ ಶ್ರೀ ಉಲಯಪುರಿ ಅತ್ತ ಶಿಶ ಅಂದು ಸ್ಪಾಟ್ ಫಿಕ್ಸಿಂಗ್ ಇಡ್ ಅಂದ್ ಆ ಟೈಮ್ ಶಿಲ್ಪಕ್ಕ ಫೋನ್ ಮಾಡ್ತಿದ್ದೇವೆ ಶಿಲ್ಪ ಶೆಟ್ಟಿ ಶಿಲ್ಪ ಶೆಟ್ಟಿ ಓನರ್ ಫೋನ್ ಮಾಡ್ತಿದ್ದೇವೆ ಆ ಫೋನ್ ಒಂಜಿ ರಿಕ್ವೆಸ್ಟ್ ಅರ್ನ ದಾನೆ ಒಂದು ಶ್ರೀಶಾಂತನ ಜಾಗೇನ ಒಂಜಿ ಬರ್ತಿ ಮಲ್ಪೊಲೆ ಬಂದದ್ದು ಬರ್ತದೆ ಅಂದ ಅಂದ್ ಹಾ ನಮಜ್ಜ ಆಯ್ತು ಯಾನ್ ಒತ್ತೊಂದಿನ ಇಜ್ಜಿ ದಾನೆ ಏರಿ ಕಾಸ್ತ ಮನೆ ಏನೇ ಪೋದು ಬೇರೆ ಇರ ಗಂಟ್ಲ ಅಂತ ಕಾಸ್ತ ಮನೆ ಬಿಟ್ಟು ಯಾನ್ ನಮಗ್ ಗೊತ್ತುಜ ದಾನೆ ಯಾನು ಬೋನ ಮಲ್ಲಿಗೆ ಬೇಜಾರಾಪುಜ ಆ ಪಕ್ಕ. ಅಂದ ಸರಿ ಆಪುಜೋ ಸರಿ ಆರು ತುಂಬೆ ಲಾಸ್ ಉಳ್ಳೋಲ್ಲೇರು ಮಲ್ಲಿಯರು ಸರಿ ಆಪುಜೋ ಬೊಕ ಇಂದು ಇರು ಬೌಲಿಂಗ್ ಮಲ್ಪೋರ ಇಚ್ಚ ಮಲ್ಪೆಪ್ಪ ಆ ಮಲ್ಪೆ ಬೌಲಿಂಗ್ ಮಲ್ಪೆ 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 ಇರೆಗೆ ಈ ಬಂಜಿ ಬತ್ತೊಂದು ಫಾಸ್ಟ್ ಬೌಲಿಂಗ್ ಮಲ್ಪರ ಹಾಪುಂಡ ಫಾಸ್ಟ್ ಬೌಲಿಂಗ್ ಏರ್ ಬಂದಿನಿ ಬೊಕ ಚಕ್ಕೆ ನಮ್ಮ ಸ್ಪಿನ್ ಅತ್ತೆ ಅಂದ ಖಾಲಿ ಉಂತಿನವಳೆ ಖಾಲಿ ಮೂಜಿ ಬಿರಲ್ದ ಗೊಬ್ಬು ಆ ಬಾಲ್ ನಿಂಚ ಪತ್ತದುಂಡತೆ ಆ ಟಕ್ಕನ್ ಇಂಚ ದಕ್ಕುನಿ ಏಳು ಕಲ್ಲು ಮಗರ್ಗೆ ಬಲಿ ಕಲ್ಲು ಲಗೋರಿ ಅತ್ತ ಮತ್ತೆ ಇಂಚಿನ ಇಂಚ ದಕ್ಕು ಲಗೋರಿ ಅವು ಕ್ರಿಕೆಟ್ ಇಂಚಲ್ಲ ನಿಕ್ಲೆಗೆ ಅನುಭವದ ಕೊರತೆ ಉಂಡು ಮಾರೆ ಐಕ್ ನಿಕ್ಲೆಗೆ ಒಂಜಿ ಗೊತ್ತಾವಡು ಬಂಡ ಇಂಚ ತೂಪಾಯಿನಿ ಗೊತ್ತಾಣತ ಹಾ ಮರ್ಲೆಲ್ಲಕ ಬಾತಿರೊಚ್ಚು ಒಟ್ರಾಸಿ ಅತ್ ಇಂದು ಇರೆ ವಿಕೆಟ್ ತಿಕ್ಕೊಂಡ ಎಂಚ ವಿಕೆಟ್ ತಿಕ್ಕೊಂಡ ಎಂಚಿನ ಬಣ್ ಪರಿಯ ಮೇಲೆ ವಿಕೆಟ್ ತಿಕ್ಕುನ ಆ. ಅವರ ತಿಕ್ಕಿರ ಸುರಾನ ಉಂಡತೆ ಕನಕ ರಾಶಿ ಮಾಡ್ಲಿಕ್ಕ ಮಾಡುವೆ ಅಂದಪ್ಪ ಪಂಡ ಕರ್ಮಾರ್ದ ಪಾಡಿ ಉಂಟು ಕಡ್ತು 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 ರಾಶಿ ಮಾಡು ಅಂಚ ಈ ಮನೆ ಬಂದೆ ಕುಲ್ಲಿಯ ಪಕ್ಕ ಮತ್ತೆ ಎಂಚಿನ ರೈಲ್ ಲೆಕ್ಕಜ್ಜೆ ಒಟ್ರಾಶಿ ಸಪೋರ್ಟ್ ಮಾಡ್ತು ಸಪೋರ್ಟ್ ಈ ನಮ್ನೆ ಇರು ಎಡ್ಡೆ ವಿಷಯ ಬಣದುಲ್ಲ ರೀ ಬಾರಿ ವಿಷಯ ಅಂಡ್ ಈ ಸೈಪರ್ ಇತ್ತೆ ಹಾ ಬೊಕ ಇತ್ತೆ ಸ್ಪಾಟ್ ಫಿಕ್ಸಿಂಗ್ ಬಾರಿ ಫೇಮಸ್ ಅತ ಅಂದು ಐಟಿ ದಾಳ ಇರ್ನ ಕೈವಾಡ ಉಂಡ ಏರ್ದಲ್ಲ ಪಂಡ್ರೆ ಪೋಚಿ ಇಚ್ಚಪ್ಪ ಪಕ್ಕ ಇರ್ದ ದೆಂಗೋಡು ಕೊಂಡದು ಇಂಕದಲ್ಲ ಒಂದು ಎಡ್ಡೆ ವಿಷಯ ಇರಗಂಟ್ಲೆ ಆ ಎನ್ನದಾಗಲ್ಲ ಜೈತು ಅವು ಸುರುಗೆ ಬನಲೆತ ಮತ್ತೆ ಪನ್ನಿನಿ ಹಾ ಸರಿ ಬೊಕ ಸ್ಪಾಟ್ ಫಿಕ್ಸಿಂಗ್ ದಾಲ ಆಫರ್ ಮನಿ ಬೈತಿಂಡ ಏರೆ ಎಂಕ್ ಅಂದ್ ಐದು ಪಕ್ಕ ಒಂದೊಂದು ಗೇಮ್ ಇರೋ ಎಂಕ್ ದುಂಬೆ ಗೊತ್ತಿತ್ತು ನೆಲ್ಲು ಇರಡ ದೆಂಗೋಡೆ ನೆಂಚಿನ ಅಂದ ಓಪನ್ ಹಾರ್ಟೆಡ್ ಆಪಲ ಇತ್ತಿ ಲೆಕ್ಕನೆ ಬಂಡ್ಲೆ ಮಾಡ್ಕೊಂಡು ಬಂಡ್ಲೆ ಇರಗಂಟ್ಲೆ ಅಂಚಿನ ದಾಲ ಏರ್ನಲ್ಲ ಗುರ್ತಜ್ಜಿ ಬುಕ್ಕಿನಕಲ್ಲ ಗುರ್ತವಳದ ಅಂಚ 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 ಹಾ ಸರಿ ಇತ್ತೆ ಇರು ಈ ಬಂಜಿ ಪತ್ತೊಂದು ಹಾ. ಫೀಲ್ಡಿಂಗ್ ಎಂಚ ಮಲ್ಪೋರು ಫೀಲ್ಡಿಂಗ್ ಮಲ್ಪೆ ಎಂಚ ಫೀಲ್ಡಿಂಗ್ ಮಲ್ಪರೆ ಹಾಕೊಂಡು ಹಾ. ಎಂಚ ಗೊತ್ತುಂಡೆ ಹಾ. ಒಂದು ನಿಮಿಷ ಬತ್ತುಮೆ ಮತ್ತೊಂದು ಹಾ ಇತ್ತೆ ಬಾಲ್ ಸೀದಾ ಬರ್ಪುಣತೆ ಹಾ ಸೀದಾ ಬಾಲ್ ಬತ್ತನ ಒಂಜಿ ಪಿಚ್ಚು ಪಿಚ್ಚಂಡ ಪತ್ತರ ಹಾಪುಣೆ ಹಾ ಹಾ ಪಕ್ಕ ನೆಲಟು ಪತ್ರ ಉಂಡತೆ ಬಗ್ಗೆರ ಹಾಪುಜತೆ ಅಡಿರ್ದ ಪಾಸ ಸೀದಾ ಬಾಲ್ ಹಾ ಹಾ ಪಕ್ಕ ಈ ಮೆಟ ಪತ್ರ ಉಂಡತೆ ಹಾ. ಇಂಚಿದ ಆಗುದು ಹಾ ಸರಿ ಆ ಮೆಟ ಕೊಂಡು ಉಂಡತೆ ಹಾ. ಅಂಚಿದ ಇವರ ಅಂಕರ ಕುಂತು ಮಾರ ಪಕ್ಕಡೆ ಜನ ಇಂಟರ್ ಜೊತೆ ನನಗೆ ಓಮುನಿ ಇಡಗೋರು ಹಾ ಅಂಚ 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 ಅಕಲ ಅಂಡರ್ಸ್ಟ್ಯಾಂಡಿಂಗ್ ಎಡ್ಡುಂಡು ಹಾ ಹಾ ಎನ್ನ ಲೀಡರ್ಶಿಪ್ ಉಂಡು ಎಡ್ಡೆ ಆಯ್ತು, ಆಯ್ತು. ಎಡ್ಡೆ ವಿಷಯ ಅಂದ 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 ಬೊಕ ಈ ರಿಂಚ ಮಾತ ಕಲಪೆ ಪ್ರದರ್ಶನ ಕೊರಂಡ ಹಾ. ಈರೇನು ಡ್ರೆಸ್ಸಿಂಗ್ ರೂಮ್ ಉಡು ನೆರ್ಪುಜಾರ ಎಂಚಿನ ವನ್ಪಾರಿ ಹಾ. ಕೇಂದ್ರ ನೆರ್ಪುಣ ಹಾ. ಚಕ್ಕೆ ನಾಯಕ ನೆರ್ಲೆಗ ನೆರ್ಪಿ ಅಂದಪ್ಪ ಹಾ ಹಾ ಬಾಕ ಹೆಂಗಿದ್ದೆ ಅಡೆಗೆ ಸೆಟ್ ಆತು ಅಭ್ಯಾಸ ಆದ್ ಅವ ಬೋಕೆ ಅಭ್ಯಾಸ ಆಯ್ತು ನಾವು ಕಾಪುದ ರೋಡ್ ಆಕ್ಸಿಡೆಂಟ್ ಆಯ್ಲ ತಿನ್ನೋಲ್ಲ ಹಾ set ಆತು, set ಆತು. ಹಾ ಬೊಕ ಇರು ಕೀಪಿಂಗ್ ಟ್ರೈ ಮಲ್ತದಾರ ಯಬ್ಬೋ ಏರು ಇರು ಕೀಪಿಂಗ್ ಅಂದ್ ಅಂದಪ್ಪ ಹೊರ ಕೀಪಿಂಗ್ ಮಲ್ತಿದ್ದೆ ಇರು ಆಲ್ರೌಂಡರ್ ಪ್ಲೇಯರ್ ಆಲ್ ರೌಂಡರ್ ಅಂತ ಹಾ, ಹಾ. ಒಂದು ನಿಮಿಷ ಪತ್ತೊನ್ಮೆ ಹಾ. ಕೀಪಿಂಗ್ ಪಂಡ ಎಂಜಿನ ಗೊತ್ತುಂಡೆ ಹಾ. ಇದು ಫಾಸ್ಟ್ ಬೌಲಿಂಗ್ ಉಂಡತೆ ಹಾ. ವಿಕೆಟ್ ಒಂಚೂರು ಪಿರಾಡ್ ತೊಡಾಪ ಅಂದ್ ಅಂದ್ ಅಂದ್. ಅಂದ್ ಬಿರ ಅವು ಪಂಡ ಎಂಕ್ ಪಿಚ್ಚಿ ಪಿಚ್ಚಿ ಪಂಡಗ ಪತ್ತರ ಹಾಕೊಂಡು ಹಾ ಹಾ ಪಕ್ಕ ಸ್ಪಿನ್ ಉಂಡತೆ ಹಾ. ವಿಕೆಟ್ ಪಿರಾಡ್ ಕೈತಲು ತೊಡಾಪ ಹಾ ಇಂಚ ಹಾ ಎಂಕ್ ಈತೆ ಬಗ್ಗೆ ರಾಪುನು ಅವು ಪಂಡ ಇಂಚ ನೆಲೋಟು ತೊಡಾಪ ಹಾ ಅವು ಆಪು ಜಂಕ್ ಹಾ, ಹಾ. ಬಗ್ಗೆ ರಾಪು ಅಂದ್ ಅಂದ್. ಅಂಚಾದು ಪುನಗ ಏನು ಫೇಲ್ ಆಯ್ನಿ ಆ, ಐ ಅಂದ್ ಹಾ. ಐಜಿ ಅಂದ್ ಅಂದ್. ಬಾಲ್ ಬುಡ್ನ ಅಂಪರ್ ಫೋರ್ ಇಂಚ ದೂಪಾದ ಲಾಪುನ ಹಾ
ಒಡೆ ಬೋಪುನೊಂದಿತ್ತು ಸರಿ ಸರಿ ಐಟ್ಲ ಎಂಜಿನ ಪಂಡ ಒಂಜಿ ವಿಷಯ ಇತ್ತು ಓ ಒಂಜಿ ಸಲ ಕೀಪಿಂಗ್ ಮಲ್ಪನಾಗ ಉಂಡತೆ ಆ. ವೈಡ್ ಬಾಲ್ ಒಂಜಿ ಪಾಡ್ನೂರಿಗೆ ಹಾ ವೈಡ್ ಬಾಲ್ ಪತ್ತೊಡ ಪಂಡದ ಧೋನಿನ ಮನಸ್ಸಡಿ ಎಣ್ಣಿ ಜೈ ಹನುಮಾನ್ ಪಂಡು ಒಂಜಿ ಲಾಗಿ ಗೊತ್ತು ಬಾಲ್ ಉಂಡು ಏರೇ ಗೊತ್ತು ಅರ್ಧ ಗಂಟೆದ್ದು ಬಕ್ಕ ತೂಪೆಯಾನೆ ಏನನ್ನ ಸ್ಟೇಡಿಯಂ ಬಿದ್ದೈದು ಪಂಚಿನ ದಕ್ಕದು ಹುಡ್ತೇವೆ ಹೌದಾ ಈಗ ಮಾತಿ ದತ್ತದಿನಿ ಲಾಗಿದಿ ಬಕ್ಕ ದಾದ ಅಂತ ಬಂತೀನಿ ಮಾರೆ ತುಕ ಬಾಲ್ ಕೊರು ಹಾ ಬಾಲತ್ ಬ್ಯಾಟ್ ಸರಿ ಬ್ಯಾಟ್ ಬೊಕ್ಕ ಈ ಎಕ್ಸ್ಟ್ರಾ ಪ್ಲೇಯರ್ ಆದ್ ಪಂಡ ಪ್ಲೇಯರ್ ನಕ್ಲಿಗೆ ನೀರು ಮಾತ ಕೊಣುಪುಣ ಅಂಚೆಂತಿನ ಸೇವೆದಾರ ಮಲ್ತಿದಾರ ಜನಸೇವೆ ನಮ್ಮ ಎತ್ತಿದ ಕೈ ಅನ್ನ ಅವು ಕೇನೋಡಂದೇಜಿ ಮುರಣಿ ಓಟುಗಳು ಅಂತಿ ಅಂದ ಸೋತೆ ಮಾತ್ರ 36 ಓಟುಗಳು 36 ಅವರಿಗೆ ಪ್ರಾಯ ಒಂದಿನ ಬತ್ತು ಓಟು ಮಾಡಿದ ನಸಿಂದು ಹೆಚ್ಚಿನಲ್ಲ ಅವಳು ಹಾ. ನಮ್ಮ ಜನಸೇವೆ ನಂಬರ್ 1 ಅಂದ ನೀರು ಕೊಣಪ್ಪನೊಂದು ವ್ಯವಸ್ಥೆ ಮಲ್ತದೆ ಅಂತ ಹಾ. ಅಂದಪ್ಪ ಹಾ. ಅವೇ ಸುರು ಅವೇ ಹಾಕೇರಿ ಹೌದಾನೆ ದಯಪಂಡ ಯಾನು ಪೋದು ಬಿರ ಬಣ್ಣಕ್ಕೆ ಸುಮಾರು ಕೊಡ್ತಾ ಹೌದಾನೆ ಹೌದಾ ಬಂಡ ಈ ಜನ ಈ ಬಿಗ್ ಬಾಸ್ ದ ಬ್ರಹ್ಮಾಂಡ ಗುರುಜಿ ಲಕ ಈ ನಮ್ನ ಒಂದು ಬಿರವಂಡ ಪಾಕ ಬರ್ತಾದ ಒಕ್ಕ ಅಡೆಗೆ ನೀರು ಕೊನಪ್ಪ ಕೈದು ಆ ಕೈದು ಅವೇ ಹಾಕೇರಿ ಅಕ್ಲು ಪಂಡೇರಿ ಇರ್ನ ಜನಸೇವೆ ಯಾವ ಪಂಡ ಸರಿ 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 ಬೊಕ ಇತ್ತೆ ಇಂದು ಪ್ಲೇಯರ್ ನಕ್ಲೇನ್ ಮಾತ ಬಿಡ್ಡಿಡ್ ಪರ್ಚೇಸ್ ಮಲ್ಪುವೆರತ್ತ ಅಂದು ಅಂಚ ಈರೇನ್ ಏರಾಂಡ ಪರ್ಚೇಸ್ ಮಲ್ತದೇರ ಯಾ ನಾನು 5 ವರ್ಷ ತುಂಬೆ ಪರ್ಚೇಸ್ ಮಾಡ್ತಾ ಇದ್ದ ಅಂದ ಅಂದಪ್ಪ ಏರು ಎನ್ನ ಬಡೇದಿ ಬಕೇರಿ ರಿಕ್ಷಾ ಬರ್ತನಾ ಅವು ಟೆಂಪಟ ಬಟಾರ ಬಲಿ ಪುನಃ ಏರ್ ಬನ್ಲೆ ಅನ್ನ 5 ವರ್ಷ ತುಂಬೆ ಎನ್ನ ಬಡೇದಿ ಪರ್ಚೇಸ್ ಮಾಡ್ತಾ ಇದ್ದಾನೆ ಹಾ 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 ಬಟ್ ಇತರ ರೂಪಡ್ ಒಂಜಿ 3 ಲಕ್ಷ ದೇತೊಂದಿ ನಯನನ್ನ ಮಾರ ಅಲಕ್ಕ ಪರ್ಚೇಸ್ ಮಾಡ್ತದಲ್ಲ ಇತ್ತೆ ಹಾಲು ಫಂಡಿಲಕ ಯಾನು ಗೊಬ್ಬಡ ಹಾ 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 ಕಂಡ ಬಟ್ಟೆ ಪಾಲಿಟಿಕ್ಸ್ ಉಂಡ ಮೇರೆ ಕಂಡ ಬಟ್ಟೆ ಪಾಲಿಟಿಕ್ಸ್ ಉಂಡು ಹೊರ ಹಾಕುವಲ್ಲ ಒಬ್ಬ ಎಂಕಲಿಲ್ಲ ಹೊರ ಹಾಕುವಲ್ಲ ಭಾಷೆ ಜನ್ನೆ ಬಿತ್ತ ಬಡಜಿನ ವಿಷಯ ಬಾತೇನೆ ಕ್ರಿಕೆಟ್ ವಿಷಯ ಬಾತೇನೆ ಕ್ರಿಕೆಟ್ ಗೆ ಬತ್ತದ ಕ್ರಿಕೆಟ್ ಪಾಲಿಟಿಕ್ಸ್ ಉಂಡು ಬನ್ನಿ ಅಂಚ ಬಾರಿ ಪಾಲಿಟಿಕ್ಸ್ ಉಂಡು ಸರಿ ಬೇಜಾರಾಪುಂಡಿ ಹಾ. ಬೇಜಾರಾಪುನು ಬ್ಯಾಟ್ಲ ಬಾಲ್ ಬರೀಕದಿದ್ದು ಆಸ್ಟ್ರೇಲಿಯಾಗ ಕೋಚ್ ಬಿದ್ದಾಡ್ತೇನೆ ಗೊತ್ತುಂಡೆ ಇತ್ತೆ ಇರು ಈ ಹಳ್ಳಿದ ಪುದರ್ ಬತ್ತೊಂದು ಬೋಂಡ ಆಸ್ಟ್ರೇಲಿಯಾದ ಕೋಚ್ ಆದತನು ಬೇರ ಅವು ಎಂಜಿನ ಪುದರ್ನ ಒಂಚೂರು ಚೇಂಜ್ ಮಾಡ್ತು ನಾನು ಅವೆಂಚ ಆಲ್ ವಿನ್ ವೇಗಸ್ ಇತ್ತಿನ ಆಲ್ ವಿನ್ ಶೂಸ್ ಮಾಡ್ತು ನಾನು ಶೂಸ್ ಅತ್ತಿ ಆಲ್ವೇಸ್ ಶೂಸ್ ಬಂಡದಿಂದ ಈರೇನ್ ಆಸ್ಟ್ರೇಲಿಯಾದ ಕೋಚ್ ಆದತನು ಬೇರ ದಾನೆ ಜೊತೆ ನಂದೆ ಎಂಚ ಆಸ್ಟ್ರೇಲಿಯಾದ ಚಪ್ಪಲ್ ಇಂಡಿಯಾಗ ಹಾಪುನಿಗೆ ಇಂಡಿಯಾದ ಶೂಸ್ ಆಸ್ಟ್ರೇಲಿಯಾಗ ಹಾಪುಜ ಚಪ್ಪಲ್ ಓ ಗ್ರೇಕ್ ಚಪ್ಪಲ್ ಅವು ಗ್ರೇಕ್ ಚಪ್ಪಲ್ ಅತ್ತಿ ಗ್ರೇಕ್ ಚಾಪೆಲ್ ಉಲಾವಾಡು ಅಲ್ತ ಮೂಲನಗ ಮುಲ್ತಾ ಉಲಾವಾಡೆ ಅಂತ ಜಬ್ಬ ಆಜ ಆಜನ ದಾನಿ ಇಚ್ಚೆ ಅದಾದ ಸಮಸ್ಯೆ ಎಂಚಿನ ಆಯ್ ಒಂಜಿ ಅಂಚನೆ ಮಾರ ರಿಕ್ಷಾ ತುಯ್ಸಾತಗ ಬಲಿಪುನು ಅದು ದಾನಿ ವಿಷಯ ಎಂಚಿನ ಆಯನೊಂಜಿ ಮಲ್ಲ ಕತೆನೆ ಉಂಡಿ ಓ ಅವು ಮಲ್ಲ ಕಥೆನ ಎಲ್ಲೇಡ್ ಬಂಡ್ಲೆಗೆ ಎಂಚಿನ ಗೊತ್ತುನೆ ಯಾನ್ ಪಂಡಿಂದ ಪಂಡ್ರೆ ಪೋಚಿ ಇಜ್ಜಪ್ಪ ಸುದ್ದಿ ಮಲ್ಪೋಚಿ ಏ ಮನ್- ಐಟು ಬರ ಇಜ್ಜೆ ಬಾರೆ ಬಜ್ಜಿ ಬಾರೆ ಅವೇ. ಹಾ. ವಿಷಯ ಎಂಜಿನ ಪಂಡ ಹಾ. ಆಯನ ಬೊಡಿದಿನವ್ರಿ ರಿಕ್ಷಾ ಡ್ರೈವರ್ 11 ರೂಪಾಯಿ ಬಲ್ತ ಹಾ ಐದು ಪಕ್ಕ ರಿಕ್ಷಾ ತುಯ್ಸಾತಗ ಬಲಿಪು ಅಂದ ಅಂದಪ್ಪ ಬತ್ತೆ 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 ದಾಲ ಆ ವಿಷಯದ ಅಲ ಇಚ್ಚಿ, ಬಡ್ಚಿ ಇಚ್ಚಿ. ಯಾನ್ ಪಂಡಿಂದ ಅಲ ಬಡ್ಚಿ ಅಣ್ಣ ಎಡೆ ಬಲ್ಲೆಗೆ ಹಾ? ಎಡೆ ಬಲ್ಲೆಗೆ ಎಡೆ ಬಲ್ಲೆ ಆನಾಂಡ ಆ ಇಂಟರ್ವ್ಯೂ ಎಂಚ ಎಂಚ ಬಲೆ ಹಾ. ತಾರೇದೆ ಪುಣೆಂಬಿ ಅಂದ ಅಣ್ಣ ಎನ್ನೈತೆ ಅಂದ ಅಂದ್ರೆ ತಾರೆ ಮಿತರ್ನೆಟ್ ಎಕ್ಸ್ಪರ್ಟ್ ಎಕ್ಸ್ಪರ್ಟ್ ಅವು ಪಡೆ ಅಂದ. ಇರ್ನ ವಿಷಯ ಗೊತ್ತಾಂಡೆಂಕೆ ಓ ತಾರೆ ಮನಸ್ಸಿಗೆ ಭಾರಿ ಬೇಜಾರಾಣಿ ಓ ಅವ್ವೆ ಇನ್ನ ಬೊಡಿದಿನ ಏರ ರಿಕ್ಷಾದ 71 ಬಲ್ತಿದೆ ಓ ಸೈಪ ಮಾರ ಮರ್ಯಾದೆ ತೆಪ್ಪನ ಪೇಪರ್ ದಾಡ ಪಂಡು ಗೊಬ್ಬ ಪೇಪರ್ ಬಂಡ ಪೇಪರ್ ಮಾರ ಈ ಜಂಟ ಬಾಯ್ಡು ಎನ್ನ ಬಡಿದಿ ಇಲ್ಲಲೇ ಉಂಡನ್ನ ಇಲ್ಲಲೇ ಉಂಡು ಬಲ್ತದಿಚ್ಚಿ ಆತತ್ ಆತಿನ ಆದು ಬೋತುಂಡು ಇತ್ತೆ ದಾಯಿಗೆ ರಿಕ್ಷಾ ತೂದು ಬಲಿಪುಣಿ ಬೇತೆ ಮದ್ಮೆ ಪುಣಿ ಆತಾರ ಬೇತೆ ಮದ್ಮೆ ಆತಿ ಜಪ್ಪ ಆನಿ ಒಂಜಿ ಆತಿನ 7 ಜನ್ಮ ಹೋಗಿ ಯಾವುಂದ ಆತನ ಬೇತೆ ಮದ್ಮೆ ಆತಿಚಿ ಬೊಡಿದು ಹೋತುನ ಬೊಕ ಇತ್ತೆ ದಾಯಿಗೆ ರಿಕ್ಷಾ ತೂದು ಬಲಿಪುಣಿ ಇತ್ತೆ ದಾಯಗ ಬಲಿಪುನುಂದ ಅಂದ್ ಸೈತ್ ಬೋತಿನಿ ಬಿರಕನ ಅದು ಬುಡ್ಪೇನ ಅಂದು ಕೋಡಿಗೆ తెలికే కుడ్లా ఓకే ఎడ్డే పర్ఫార్మెన్స్ కొరియారు బట్ ఈర్ దాన్ని క్రికెట్ ప్లేయర్ ఆవడుందల ఏం మిని ఉండైరేగు ನನ್ನ ಓಲಿ ನನ ಏಮಿ ಜಾವೆ ಈರ್ ಮಿನಿ ಇಂಡಿಯನ್ ಟೀಮ್ಗೆ ಪೋಯಡ ಇಡೀ ಏಪಲ ಗೆಂದೊಂದೆ ಉಪ್ಪು ಎನಿವೇಸ್ತು ಕನಿಕಲು ಮಾತಿರ್ಲ ಲಾಸ್ಟ್ ಟೈಮ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಕೊಟ್ಟಿದ್ದಾರೆ ಬಟ್ ಈ ಸರ್ತಿ ಜನಕ್ಕೂ ಏತು ತೇಲ್ತಿರ ನಮಗೆ ಗೊತ್ತು ಜಿ ಅಂಚನೆ ನಮ್ಮ ಜಡ್ಜ್ಲೆ ಏತು ತೇಲ್ತಿರ ಗೊತ್ತು ಜಾರ್ಡನಿಗೆ ಹೆಂಗ ಸೊ ನವೀನ್ ಸರ್ ಈರ್ ಪಂಡ್ಲೆ ಮಕ್ಕಳ ಪರ್ಫಾರ್ಮೆನ್ಸ್ ಇರೆ ಗೆಂಚಾಂಗ ಸೂಪರ್ ನಿಕಲ ತಂಡ ಸುತ್ತದ ಬಾರಿ ಸೋಕದ ಒಂಜಿ ಪ್ರದರ್ಶನ ಕೊಡ್ತಾರೆ ಇನಿ ಬಹುಶಃ 5 ಲಾಯ್ಕದ ಪ್ರದರ್ಶನ ಕೊಡ್ತಾರೆ ಏನ್ ತೂಂದುಲ್ಲ ಕರಿನ ರಡು ಮುಜು ವಾರೋಡು ಹೆಚ್ಚಿನ ಬೈ ಮೊಬೈಲ್ ವರ್ಕ್ನ SMS ಅಲ್ಲೇನು ಅದನ್ನ ಇತ್ತಿನೇ ಈ ಕೆಲವು ನಾಟಕದ ತುಂಡುಲೇನು ಪಾಡ್ದು
ಪ್ರದರ್ಶನ ಕೊರಪೇರು ತಪ್ಪೊಂದು ಬಂತುಜಿ ಅಲ್ಲಿ ಐಟ್ಲ ಪ್ರದರ್ಶನ ಕೊರಲಿ ಅಂಡ್ ಇನ್ನಿತ್ತ ನೀರಿನ ಪ್ರದರ್ಶನ ಬಹುಶಃ ಒಯ್ಟೆಲ್ಲ ಬರಂದಿನ ಸ್ವಂತ ರಚನೆ ಮಾಡಿನ ಸ್ಪಷ್ಟವಾದ ಗೊತ್ತಾಗಲು ಐಕಾತ್ರ ಕೊಡರೇರಿಗೆ ಅಭಿನಂದನೆ ಪನ್ನೊಂದಿಲ್ಲ ಥ್ಯಾಂಕ್ ಯು ಸರ್. ಒಂಜಿ ಕ್ರಿಕೆಟೆಡ್ ಎಂಚ ಈ ಕುಸಲ್ ಮಲ್ಪಲಿ ತಮಸು ಮಲ್ಪಲಿ ಪಂಪಿನ ನೀರು ತೋಜದು ಕೊಡ್ತಾರೆ ಬಹುಶಃ ಸ್ಕ್ರಿಪ್ಟ್ ಇರ್ನೆಂದು ಎನ್ನೊನ್ವೆ ಏತು ದಿನ ತಾಗುನೇರಿ ಎಂಚ ಸ್ಕ್ರಿಪ್ಟ್ ಮಲ್ಪರೆ ಆಕ್ಚುಲಿ ಅವು ಒಂಜಿ 4 ಕ್ವಶನ್ ಸ್ಕ್ರಿಪ್ಟ್ ಇತ್ತು ಕೊಂಕಣಿ ಎಂಕಲ ದುಂಬುದ ಅವನೊಂಜಿ ಒಂಜಿ ವಾರದ ಒಂಜಿ 10 ದಿನದ ದುಂಬು ಎಂಕಲು ಟೀ ಕೊಲ್ಲದು ಅವನೊಂಚೂರು ಒಯ್ತೀನಿ ಅಂಡ್ ಒಯ್ತಿನಲ್ಲ ಅದಲ್ಲ ಚಿಂಗಮ್ದ ಲೆಕ್ಕ ಐಜಿ ಲಾಯ್ಕಂಡು ಕೇಂದ್ರ ಕುಸಿಯ ಅಂತುಂಡು ಥ್ಯಾಂಕ್ ಯು ಸರ್. ಬಹುಶಃ ಇರ್ನ ಒಟ್ಟು ಗುಂಪಿನ ರಡ್ಡು ಜನ ಬಾರಿ ಸೋಕುಡು ಅಭಿನಯ ಮಲ್ತಿದ್ದಾರೆ ಅಲ್ವಿನ್ ಬೊಕ್ಕ ಶಶಿರಾಜ್ ಬಾರಿ ಸೋಕುದ ಅಭಿನಯ ಮಲ್ದಾರೆ ಈಗ ಬೋಡ್ತಿಲಕ ಒಂಜಿ ಪತ್ರಕರ್ತೆ ಎಂಚ ಕೇನೋಲಿಯ ಬಹುಶಃ ಪತ್ರಕರ್ತರ ಹಿಡಿದು ಲಾಯ್ಕ ಕೇಂದಿರಿ ತಮಸ್ ಮತ್ತು ದಂಜನೆ ಒಂಜಿ ಕ್ರಿಕೆಟರ್ ದೈಟ್ ಕುಡಲ ಬಾರಿ ಖುಷಿ ಏನ ಬಂಡ ರೀಪ್ಲೇದ ಬಾರಿ ಗುಡ್ ಲಕ್. ಥ್ಯಾಂಕ್ ಯು ಸರ್. ಥ್ಯಾಂಕ್ ಯು ಸರ್. ಓಕೆ ಜಡ್ಜ್ ಬಾರಿ ಎಡ್ಡೆ ಕಮೆಂಟ್ಸ್ ಕೊರಿಯರು ಸೊ ನನ್ನ ದುಂಬುಗ್ಲ ನಮ್ಮ ಮಾತಿರೆಲ್ಲ ಎಡ್ಡೆ ರೀತಿ ತೆಲ್ಪ ಒಂದು ಪ್ಲೇ ಆಲ್ ದ ವೆರಿ ಬೆಸ್ಟ್.